ಸುರುಕ್ ಎನ್ನ ಮೋಕೆದ ಒಂಜಿ ಡಾರ್ಲಿಂಗ್ ಮೇರ್. ಸೊ ಮೇರ್ ಯಾನ್ ಎನ್ನ ಫೋಟೋಸ್ ಫಸ್ಟ್ ಪಾಡ್ದಿನಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಸೊ ಎಂಕಿನಿ ಇತ್ತಿನಿ ಎನ್ನ ಅಕ್ಕನ ಫ್ರೆಂಡ್ ಅರ್ನ ದೊಂಪದ ಇವೆಂಟ್. ಬಟ್ ಎಂಕೆ ಗೊತ್ತಿತ್ತಿಜಿ ಆರ್ ಅಕ್ಕನ ಫ್ರೆಂಡ್ ಕ್ಲಾಸ್ಮೇಟ್ ಪಂದ್. ಅರೆಗ್ಲ ಗೊತ್ತಿತ್ತಿಜಿ, ಫೋಟೋ ತೂದು ಅರೆಗ್ ಗೊತ್ತಾತಿನಿ. ಇವೆಂಟ್ ಇತ್ತಂಡ. ಹಾಯ್ ಪಣ್ಣ, ಹಾಯ್ ಪಣ್ಣ. ధమకు ధమా ధమారి చమకు చమా చమారి సయ్యారి సరాసరి మొదలు పెట్టే సవారి డుముకు. ಎಕ್ಸೈಟ್ಮೆಂಟ್ ಉಂಟಾ? ಅರೇಂಜಾ? ಅರೇಂಜಾ? ಓಕೆ, ಕಂಗ್ರ್ಯಾಚುಲೇಷನ್. ತುಕ ಏನ ಬಂದ್ಪರ್ ನಾನು ಅದ ನೆಕ್ಸ್ಟ್ ಏನ ಎಕ್ಸ್ಪೆಕ್ಟೇಷನ್ ಉಂಟು ದಾಲಿ? भी न जाने वो रीत न जाने, मैं तो बस तेरे हुई दीवाने, मिला जो संग तेरा उड़ा पता. ಮನರೂಪ ಮಹೇಶ್ವರ ಪುತ್ರ ನಮ. ನಿಮ್ಮ ಹುಡುಗನ ದೊಂಪ ಯಾವಾಗ? ನಲ್ಪಡ್ ನಲ್ಪಡ್ ಬಲೆ. ಸೂಪರ್, ಎಕ್ಸ್ಟ್ರಾರ್ಡಿನರಿ. ಎನ್ನೊಟ್ಟೊಂದು ಸೆಲ್ಫಿ ಕಲೆತ. ಫಸ್ಟ್. ಓಕೆ, ಕಾರ್ಯಕ್ರಮನ ಮುಂದುವರಿಸಾಗ ಚಾರ್ಜ್ ಆಣತ್ತ ಮಾತಕ್ಲ ಆ ತುಕ ಚಪ್ಪಾಳೆ ಕೊಡ್ಲೆ ತುಕ. ಅಂಚನೆ ಮದರಂಗಿ ದೇವರಿಗೆ ಬಾಕಿ ದಿನಕ್ಲು ಮದರಂಗಿ ದೇವರಿಗೆ ಕಾರ್ಯಕ್ರಮ ನನಲಾ ತುಂಡು ನಡಪರಿಗೆ ಈಗ ಮೇರ್ ಪಾಡ್ಜೇರು ತುಕ ಪಾಡ್ನ. ಕಾರ್ಯಕ್ರಮದ ಶುರುಕೊಂಜಿ ರಡ್ಡ್ ಪ್ರಶ್ನೆ ಕೇಳುಗ, ಪೂರಕ್ಲೆಲ್ಲ ಚಾರ್ಜ್ ಮಲ್ಪುಗ. ರೆಡಿ ಇಲ್ಲ ರತ? ರೆಡಿ ಇಲ್ಲ ರತ? ಮಾತಕ್ಲೆ ರೆಡಿ? ಅಮ್ಮನ ಅಂಜು ನಮ್ಮನಂತೂ ಅಕ್ಲೆ ಪನ್ಪಿನ ಬುಡ್ಚಿ, ಪೂರ ಟೆನ್ಷನ್ ಪಸಂದು ಕುಲ್ಲು. ಸೊ ಇನಿ ಯಾನ್ ಈವೆಂಟ್ ಮಲ್ತಿನಕ್ಕೆ ಕೊಂಚ ಗಿಫ್ಟ್ ಕೊರಿಯರ್ ಉಂದು. ಸೊ ಹಾರ್ಟ್ ಶೇಪ್ಡ್ ಉಂಡು, ಓಪನ್ ಮಲ್ಪು ಏನ ಪಂಡ. ಇನಿತಂತು ಈವೆಂಟ್ ಮಸ್ತ್ ಮಸ್ತ್ ಲಾಯ್ಕ್ ಇತ್ತಂಡ್. ದಾಯೆ ಪನ್ನಗ ಆತ್ ಎಂಜಾಯ್ಮೆಂಟ್ ಮಲ್ತೆರ್, ಆತ್ ಸಪೋರ್ಟ್ ಇತ್ತಂಡ್. ಎಂಕ್ ಗೊತ್ತೇ ಆಯ್ಜಿ, ಎನ್ನ ಸ್ವಂತ ಪಲ್ದಿನವೇ ಮದಿಮೆ ಅಂದ್ ಎಂಕ್ ಫೀಲ್ ಆಂಡ್. ಆತ್ ಗಮ್ಮತ್ ಆತಂಡ್. Thank you, thank you so much and once again happy married life Dhanyashree ಅಕ್ಕ.